ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಗಲೆಗ್ ಗುಚ್ಚದ ಪೆಲ್ಲಕಾಯ್ದ ಮುಲ್ಕ ಇಂಚ ಮಲ್ಪುನ್ ಪಂದ್ ತೋಜಾವೆ. ಮುಲ್ಕ ಮಲ್ಪರೆಗ್ ಅರ್ಧ kg ಬೊಳಂತರಿಗೆ ತೊಂದೆ ನೆನ್ ಎಡ್ಡೆ ಅರ್ಕಂಜಿ ಕಿತ್ತದು ಒಂಜಿ 3 ಗಂಟೆ ನನೆದ್ದೀತಿನ ಅರಿಯುಂದು. ಇತ್ತೇನು ಒಂಜಿ ಮಿಕ್ಸಿ ಜಾರ್ ಗೊಂಜಿ ಇರುವ ಪಚ್ಚಿರ್ ಬೋಲೆ ಪೂರ ಗೆತ್ತದು ಜತ್ತು ದೀತಿನ ಸುರುಟ್ ಒಂದು ಮಿಕ್ಸಿ ಜಾರ್ ಪಾಡ್ದಿನೇನು ಗ್ರೈಂಡ್ ಮಲ್ತಿಗೆತ್ತನ್ವೆ. ಪಚ್ಚಿರ್ ಫಸ್ಟ್ ಗ್ರೈಂಡ್ ಮಲ್ತನೋಡು ಇತ್ತೆ ಗ್ರೈಂಡ್ ಮಲ್ತಿಗೆ ತೊಂದೆ ನೆಕ್ ಅರಿ ಪಾಡ್ವೈತೇನೆ. ಪಚ್ಚಿರ್ ಗ್ರೈಂಡ್ ಮಲ್ತಿಗೆ ತೊಂಡಡ ಅರಿ ಬೇಗ ಬೊಕ್ಕ ಸಣ್ಣ ಹಾಕೊಂಡು ಒಟ್ಟಿಗೆ ನೀರು ದಪ್ಪಸೆ ಪಾಡೋಡು ಬಂದು ಇಚ್ಚಿನಿಕ್ಕದಲ್ಲ ಮತ್ತು ಅರಿ ಪಾಡ್ದಿನೇನ ಸಣ್ಣ ಮಲ್ತಿಗೆ ತೊನ್ವೆ. ಸಣ್ಣ ಮಲ್ತಿಗೆ ತೊಂದೆ ನೆಕ್ ರುಚಿಗೆ ಬೋಡ ಐನತ್ತು ಉಪ್ಪು ಪಚ್ಚಿರ್ ತೀಪ ಇಜ್ಜಿಡ ಕೆಲವರು ನೆಕ್ ಬೆಲ್ಲ ಪಾಡ್ವೇರು ಯಾನ್ ಬೆಲ್ಲ ಪಾಡ್ದಿಜಿ ಇತ್ತೆ ನೆಕ್ ತಾರಾಯಿ ಪಾಡ್ವೇನು ಒಂಜಿ ಗಡ್ಡಿ ತಾತು ತಾರಾಯಿ ಪಾಡ್ವೆ ನೆಕ್ ಒಂದೆಲ್ಲ ಎತ್ತೆ ಸಣ್ಣ ಕಡಿದ್ಗೆ ತೊನ್ವೆ. ಕಡೆದ್ಗೆ ತಂದೆ ಒಂದೇನೊಂಜಿ 10 ನಿಮಿಷ ಒಂಜಿ ತೂಪು ಪಾಡ್ದು 10 ನಿಮಿಷ ದೀಪೇನು ಜಾಸ್ತಿ ಪುರ್ತು ದಿ ಒಡ್ಚಿ ಬಂದ ಪುಲಿ ಹಾಕೊಂಡು ಮತ್ತು ಎಣ್ಣೆ ಬೆಚ್ಚೋಗಿ ದೀತೇನೆ. ಎಣ್ಣೆ ಸರಿ ಬೆಚ್ಚಾವಡು ಚಪ್ಪೆ ಎಣ್ಣೆಗೆ ಬಿಡೋಡ್ಚಿ ಮುಲ್ಕ ಅವ ಎಣ್ಣೆ ಹೋಯ್ತು ನೋಡು ಎಣ್ಣೆ ಸರಿ ಬೆಚ್ಚಾಂಡ ಬಂದು ಚೆಕ್ ಮಲ್ತದು ಬೊಕ್ಕ ಒಂದೊಂದು ಜಾತೆ ಪಾಡ್ಲೆ ಬೊಕ್ಕ ಎನ್ನ ವೀಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏತ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತು ಎಣ್ಣೆ ಬೆಚ್ಚಾತಿನಕ್ಕೆ ಪಾಡೊಂದುಲ್ಲೇನು ಸುರುಟ್ ಪಾಡ್ನಾಗ ಜಾಸ್ತಿ ಪಾಡುಜಿ ಒಂತೆನೆ ಪಾಡುವೆ ಎಣ್ಣೆ ಪಕ್ಕ ಚಪ್ಪೆ ಹಾಕೊಂಡು ಎಣ್ಣೆ ಆತು ಬೆಚ್ಚ ದಿಪ್ಪುಜಿ. ಒಂದು ಪಾಡ್ನ ಟೈಮಡು ಗ್ಯಾಸ್ ಫಾಸ್ಟ್ ಇಪ್ಪೋಡು ಬೊಕೊಂತ ಗ್ಯಾಸ್ ಸ್ಲೋ ದೀದು ಕಾಯರೆ ಬಿಡೋಡು ನೇನು. ಇತ್ತೇನು ಗ್ಯಾಸ್ ಮೀಡಿಯಮ್ ಹಿಡ್ದೀತೆ ಒಂದು ಸೈಡ್ ಕಾಯ್ದಿನೇನು ತಿರ್ಗದ ಪಾಡೊಂದುಲ್ಲೇನು. ಗ್ಯಾಸ್ ಸ್ಲೋ ದಿಂಡ ಒಂದು ಉಳ್ಳಾಯಿ ಮರ್ಗಿಲ್ಲ ಎಡ್ಡೆ ಕಾಯ್ದು ಬಂದ ಪೂಜಿ ಜಿಂಡ ಉಳ್ಳಾಯಿಡ್ ಬಂದ ಮಿತ್ತಡು ಕರೆಂಟದ ಪೋಪುಂಡು ಗ್ಯಾಸ್ ಫಾಸ್ಟ್ ದೀದು ಕಾಯಿ ಹೊಡ್ಸಿಂದೇನು. ಒಂದು ಕಾಯಿ ಒಂದು ಬೈದುಂಡು నేను గిప్పే ఇంచ కలర్ బన్నాగ ఇప్పుడు ತಿಂಡ್ರಿಗೆ ಮಸ್ತ್ ರುಚಿ ಉಂಡು. ಒಂದು ತುಳುವೆ ಗುಜ್ಜ ಬರಕಿಕ್ಕು ರಡ್ಡೆಟ್ಲ ಮಲ್ಪರೆ ಹಾಕೊಂಡು ಮತ್ತು ನನ್ನೂರ ಪಾಡ್ನಾಗ ಒಂತೆ ಜಾಸ್ತಿ ಪಾಡ್ವೆ ಎಣ್ಣೆ ಸರಿಯಾದ ಬೆಚ್ಚಾದಿಪ್ಕೊಂಡು ಬರ್ಸಪುರ ಬನ್ನಾಗ ಒಂದು ಮಸ್ತ್ ಎಡ್ಡೆ ಹಾಪುಂಡು ತಿಂಡ್ರಿಗೆ. ಬೊಕ್ಕ ಜಾಸ್ತಿ ಬಂದ ನೀರ ರೆಗ್ಲ ಬಲ್ಲಿ ಅದಾಗ ಎಡ್ಡೆ ಹಾಪುಜಿ ಈ ಹದೊಟ್ಟೆ ಮಲ್ತಾಡ ಸರಿ ಅದೊಂದು ಬರ್ಪುಂಡು. ರೆಡ್ ಮರ್ಗಿಲ್ಲ ಸರಿಯಾದ ಕಾಯದ್ಗೆ ತಾನೆ ಒಂದೆಲ್ಲ ಒಂದು ಕಾಯೊಂದು ಬೈದುಂಡು ದಿನನಿತ್ಯ ಗಿಪ್ಪೆ
ಅಂಚೆ ಒರಿದಿನ ನನ್ನ ಎಂಚನೆ ಕಾಯದ್ಗೆ ತೊನ್ನುವೆನ ಗುಜ್ಜದ ಸೀಸನ್ ನಮ್ಮ ಹೆಚ್ಚಾದೊಂದೇನು ಮಲ್ಪುವ ಮಸ್ತ್ ರುಚಿ ಆಪುಂಡು ತಿನ್ರಿಗೆ ಏನು ಪೂರ ಫ್ರೈ ಮಲ್ತಿಗೆ ತೊಂದೆ ಏನು ಮಲ್ದಿನ ಮುಳ್ಕ ಎಂಚಾತನ ತೋಜಾವನಿಗ್ಲೆಗೆ ಸರಿ ಅದು ಕಾಯ್ದಂಡೆ ಉಲ್ಲೈ ಮಲ್ಗಿಲ್ಲ ನಿಕ್ಲೋರಿಂಚ ಟ್ರೈ ಮಲ್ತುಲೆ ಓಕೆ ಬಾಯ್.